ಸರಿ ಟಾಟಾ ಅನ್ಲಿ ಸರಿ ಸರಿ ಇಂಚ ಟಾಟಾ ರೆಡ್ ಈರ್ಪ ನೋಡಿ ಆನ ನಿಗಲ್ನ ಇಲ್ಲಾಡು ಸತ್ಯವಾದ್ಲ ಪನ್ಪೆ ಕಂಚಾಲ ತಿಂದಿತ್ತು ಜರಡ ನಮ್ಮ ಒಂಜಿ ವೆಜ್ ಸಾಂಬಾರ್ ಮಸಾಲ ಪಾಡ್ದು ನಿಗುಲ್ ಎಂಚಲ ತಿನ್ಪಾರ್ गुड मॉर्निंग ನಮ್ಮ ಗೈಸ್ ನಕ್ಲೆ ದಾದನ್ ಪರ್ फैन फाड़ ले ಹ್ಯಾನ್ ಪಾಡ್ಲಿಂದ मॉर्निंग भूख लगी है खाना दे गाइस इतने ब्रश मार पुना तूले पला ಎಂಗಲ ಸಾನ್ ಬಾಬಾ ಬ್ರಷ್ ಎಲ್ಲ ಇಂಚ ಮಲ್ಪುಂಡಲೆ ಲೇವಿ ಇಂಕುಡು ಪೂರ ಪೇಸ್ಟ್ ಶೀ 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 ಎಂಚ ಮಲ್ಪುಂಡು ತೋಜಲಿ ಫಸ್ಟ್ ಎಂಚ ಮಲ್ಪುಂಡು ಗೈಸ್ ನಕ್ಲೆ ಪನ್ನಿ गाइस इंचा मल पर बली ಅಂಚ हाय इतनी सी हटाई ಇತ್ತೆ ರೆಡಿ ಆಯ್ನ ಬಜಿಲಿಗೆ ನಮ್ಮ ಮಲ್ಪುನ ಹೊಸತ್ ಪ್ರಾಡಕ್ಟ್ ವೆಜ್ ಸುಕ್ಕ ಮಸಾಲಾನ ಪಾಡ್ದು ಮೂಲು ಬಜಿಲಿನ ರೆಡಿ ಮಂತದ ಬೋರ್ಡುಡ ಸ್ಕ್ರೀನ್ ಬರಂದುಪುನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಇತ್ತೆ ಅಮ್ಮ ಟೇಸ್ಟ್ ಮಂತೊಂದುಲ್ಲೇರು ಅಂಚನೆ ಎಂಕಲ್ಲ ಆವಿನ ತಿನ್ಪವೊಂದುಲ್ಲೇರು ತುಲೆ ಟೇಸ್ಟ್ ಎಂಚ ಉಂಡು ಒಂದು 2 ಜನಲ್ಲ ತೂಕ ಬಂದು ತಿನ್ಪವೊಂದುಲ್ಲೇರು ನಿಕ್ಲ ಟ್ರೈ ಮಲ್ಪಲೆ ಎಡ್ಡೆ ಹಾಕೊಂಡು ನಿಕ್ಲ ಟ್ರೈ ಮಲ್ಪಲೆ ಗೈಸ್ ಸಾನ್ವಿನ ಮಾರ್ನಿಂಗ್ ರುಟೀನ್ ತಗೊಂಬರ್ತಾರೆ ಇತ್ತೆ ಅಲ್ಲಿಗೆ ಒಂಜಿ ತಿನ್ನರೆ ಕೊರಡು ಕಾಂಡೆ ಮಲ್ದಿನ ರೆಸಿಪಿ ತುತ್ತಾರೆ ನಿಗಳು ಬಜ್ಜಿಲು ನಮ್ಮ ವೆಜ್ ಸುಕ್ಕ ಪಾಡ್ದು ಮಲ್ದಿನ ಅಂಚಿನ ಒಂಜಿ ಬಜಿಲ ಅರ್ಧ ಖಾಲಿ ಆತನು ಇತ್ತೆ ಸಾನ್ವಿಗೆ ಒಂತೆ ಕೊರಡು ಅಂಚನೆ ಸಾನ್ವಿಗೆ ಇತ್ತೆ ಪರ್ರೆ ಒಂತೆ ಕಷಾಯ ಅಂದಿ ಓಡು ಕಷಾಯ ಒಂಚೂರು ಪರ್ಪೇರು ಕಾಂಡೆ ಕಷಾಯ ಒಂಚೂರು ದೀಕೈತೆ ನಮ್ಮ ಆನಲೆಗ್ ಒಂಚು ದಿನ ಗಂಜಿ ಅಂಚನೆ ಹಬ್ಬ ಪರ ಮಂತ್ ಕೊರ್ಪೆ ಸೊ ಇನ್ನು ಒಂತೆ ವೆದರ್ ಮೋಡ ಉಂಡು ಸೊ ಅದಕ್ಕೋಸ್ಕರ ಒಂಚೂರು ಶೋಕಾಪ್ ಕಷಾಯ ಪುರ ಪರ್ನ ಸೊ ಈ ಟೈಮ್ ಮೊಡಲಿಗೆ ಏನಂತ ಕಷಾಯನ ಮಲ್ತು ಕೊರ್ಪೆ ಸೊ ನಮ್ಮ ಮಲ್ಪನ ಕಷಾಯ ಪೌಡರ್ ಸೊ 24 ಬಗೆ ಉಂಡು ಗೈಸ್ ನೆಟ್ ನಿತ್ಯ ಆನಲೆಗ್ ಸಕ್ಕರೆ ದಾಂತನೆ ಪಾಡ್ದು ಕೊರ್ಪಿನಿ ಚಪ್ಪೆನೆ ಪಾಡ್ದು ಅಭ್ಯಾಸ ಮನ್ಪಾದೆ ಸೊ ಇದು ಒಂಚೂರು ಕೊದ್ದಿದ ಇರ್ಬೇಕು ಒಂಚೂರು ಪೇರು ಪಾಡ್ನ ಇದು ಕಷಾಯ ರೆಡಿ ಹಾಕೊಂಡು ಫೈನಲಿ ಸಾನ್ ಬಾಬಾಗ ಕಷಾಯ ಎಲ್ಲ ಅಂಚನೆ ನಮ್ಮ ವೆಜ್ ಸುಕ್ಕ ಪಾಡ್ದು ಮಲ್ತಿನ ಅಂಚಿತ್ತಿನ ಬಜಿಲೆಲ್ಲ ಮೂಲು ಟೇಸ್ಟ್ ಬಂತೊಂದುಲ್ಲೊಲ್ ಸಾನ್ ಬಾಬಾ ಮಸ್ತ್ ಖುಷಿ ಆಪುಂಡರೆ ಎಲ್ಲ ತಿನ್ನರೆ ಅಂಚನೆ ನಮ್ಮ ಬರಿದಿಲ್ಲ ದನಕ್ರಾಮ ರಡ್ಡು ಕೊಕ್ಕುನ್ ಕಂತು ಕೊರಿಯರ್ ಅಮ್ಮಗ ಬಾರಿ ಖುಷಿ ಅಮ್ಮಗ ಕೊಕ್ಕುನ್ ಪತೊಂದಿತ್ತೆ ಬಲ್ತಿನ ಯಾರು ಅಂಚನೆ ನಮ್ಮ ಮಾಮ್ಸ್ ಕಿಚಂಡಿನಿ ರಾಗಿ ಸರಿತ ಪ್ರಿಪರೇಷನ್ ಆವೊಂದುಂಡು ರಾಗಿ ಸರಿನ ಸಾರ್ದು ಜಿಂಜಾವನ ಅಂಚಿನ ಬೇಲೆ ಮೂಲು ನಡ್ತೊಂದುಂಡು ಅಂಚನೆ ಪೆದ್ಮಿದಿ ಮರ್ದಿಲ್ಲ ಆ ಒಂದುಂಡು ತೂವೊಂದು ಪರ್ಮೂಲು ಓಮದ ಮರ್ದಿನಿ ಆವರೆಂಡು ಸೊ ಅದಕ್ಕೋಸ್ಕರ ಓಮನ ದೆಕ್ಕದು ನುಂಗಾದ ಪೊಡಿ ಮಂತೊಂದುಲ್ಲೇರು ಅಂಚನೆ ಮಿಷಿನ್ಸ್ ಪೂರ ಕ್ಲೀನ್ ಆವೊಂದುಂಡು ಯಾನು ಪ್ರತಿ ಒಂಜೆಲ್ಲ ನಿಕ್ಲೆಗ್ ಈ ವಿಡಿಯೋಡು ತೋಜಾ ಒಂದುಲ್ಲೆ ದಾಯ ಪಂಡ ಸೊ ಹೈಜಿನಿಕ್ ಆದ್ ಮಲ್ತೊಂದುಲ್ಲ ಪಂದ್ ತೋಜಾವರೆಗೆ ಮಾತ್ರ ಮಲ್ತೊಂದುಲ್ಲೆ ಸೊ ನಮ್ಮ ಕಂಪನಿ ಏತ್ ಮಲ್ಲ ಮಟ್ಟಗ್ಲ ಪಾಡ್ ನಿಕ್ಲೆಗ್ ವಿಡಿಯೋಸ್ ಬರೊಂದೇ ಪೋಡು ಎಂಚ ಪ್ರಿಪರೇಷನ್ ಮನ್ಪೊ ಬಂದ್ ಅಂಚನೆ ಮೂಲು ಚಿಕನ್ ಸುಕ್ಕಾಗ ಪೂರ ಇಂಗ್ರೀಡಿಯೆಂಟ್ಸ್ ರೆಡಿ ಮಂತದ್ದು ಫ್ರೈ ಮಂತದ್ದು ಒಂದೇರು ಸೊ ಈ ಪ್ರಾಡಕ್ಟ್ ಬೋರ್ಡ್ ಸ್ಕ್ರೀನ್ ಬರೋದಪ್ಪನ ನಂಬರ್ಗೆ ಜಸ್ಟ್ ಹಾಯ್ ಇಂದ ಪಾಡ್ಲಿ ನಮ್ಮ ಪ್ರಾಡಕ್ಟ್ ಲಿಸ್ಟ್ ಮಾತಲ್ಲ ತಿಕ್ಕೊಂಡು ಗೈಸ್ ಸೊ ಬೋರ್ಡ್ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ವರದ ಬೇಲೆ ಪೂರ ಆಂಡು ಎಂಗಲ್ಲ ಸಾನ್ ಬಾಬಾದಲ್ಲ ಬೇಲೆಲ್ಲ ಆಂಡು ಎಂಗಲ್ಲ ಸಾನ್ ಬಾಬಾ ಬಿಸಿ ಇಲ್ಲ ಇರ್ತಿಲ್ಲ ದಾದೆಪ್ಪ ಮಲ್ಪು ನೀರು
ಸಾನು ನಮ್ಮೇರಿ ಕೋಡೆ ಮೊಬೈಲ್ ತೊಂಬೈದೇರಿ ಐತ ಬಟನ್ ಲೆಜ್ಜಿ ಲೈಟ್ ಲೆಜ್ಜಿ ದಾಲೆಜ್ಜಿ ಅದೇ ಹಾ ಇತ್ತೆ ಕುಕ್ಕು ಸಾರು ಅಮ್ಮನೊಂಜಿ ಕುಕ್ಕು ಸಾರು ಹಾ ಲೈಟ್ ಲೈಟ್ ಅಮ್ಮನೈತೆ ಒಂಜಿ ಕುಕ್ಕು ಸಾರು ಒಂದುಂಡು ವೈಟ್ ಒಂದುಂಡು ತುಲೆ ಎಂಗಲ ಹೊಸತ್ತು ಕಡಪಿನ ಮಿಷಿನ್ ತುಲೆ ಜ್ಯೂಸರ್ಡ್ ಅಮ್ಮ ಜ್ಯೂಸರ್ಡ್ ಹೊಸತ್ತು ಎಂಗಲ್ಲ ಹೊಸತ್ತು ಒಂಜಿ ದಾದನ್ ಪೇರು ಮಿಷಿನ್ ಎಂಗಲ್ಲ ಜ್ಯೂಸರ್ಡ್ ಒಂಜಿ ದಾದನ್ ಪೇರು ಕುಕ್ಕು ಸಾರಿನಿ ಕುಕ್ಕು ಸಾರು ಕುಕ್ಕು ಉಂಡು ಕುಕ್ಕು ತುಕ ಕುಕ್ಕು ಬೆಸ್ತುಲೆ ಕುಕ್ಕು ಸಾನ್ವಿ ಇರ್ನದ ಅದೇ ಬಾಬಾ ಪಾಂಡು ಬನಾವಾಲ ಎಂಚಿನ ಎಂಜಿ ಮದ್ಯವು ಹಾ ತುಲೆ ಕುಕ್ಕು ಭಾರಿ ಶೋಕುಡು ಮಂಜೋಲ್ ಆದ ರೈಸ್ ಒಂದುಂಡು ಕುಕ್ಕು ತೀಪಂಡ ಒಂಜಿ ಟೇಸ್ಟ್ ತೂಕ ಪುಳಿಜ್ಜಿ ತೀಪಂಡು ಸೊ ಕಡಲೆ ಗೈಸ್ ಇನಿ ನಮ್ಮ ಕುಕ್ಕು ಸಾರಿಗೆ ನಮ್ಮ ವೆಜ್ ಸಾಂಬಾರ್ ಪೊಡಿ ಪಾಡು ನಮ್ಮ ಸೊ ಓಂಡು ಸಾನ್ವಿತೋ ಜಿಲ್ಲೆ ಬೈ ಮನ್ಪ್ಲೆ ಬನ್ನಿ ಹೌದದ ಅಂಚ ಇಂಚ ಆಡ ಅವ್ನು ಸರಿ ತೋಜಲ್ಲಿ ಗೈಸ್ ಅಮ್ಮನ ಕುಕ್ಕು ಸಾರ ಒಂದುಂಡು ಈಗೆಲ್ಲ ಸಾನ್ ಬಾಬಾ ಮೂಲ್ ಬರ್ತದೆ ನಮ್ಮ ಓಲ್ಡ್ ವಿಡಿಯೋಸ್ ಅಂತೂ ಒಂದುರ್ಲಿರಿ ಸೊ ದುಂಬುದ ವಿಡಿಯೋಸ್ ಪೂರ ಮಸ್ತ್ ಶೋಕುಂಡು ಗೈಸ್ ಚೆಕ್ ಮಂತೊನ್ಲಿ ಚೆಕ್ ಮಂತಿತ್ತಿ ಜರಡ ಸಾನ್ ಬಾಬಾ ಎಲ್ಲಿ ಅಪ್ಪನಾಗದ ಪೂರ ವಿಡಿಯೋ ಉಂಡತೆ ಸಾನ್ವಿ ತೂಲೆ ಮೊನ್ನೆ ಎಸ್ ಒಂದು ನ್ಯೂ ಇಯರ್ದ ವಿಡಿಯೋ ಆ್ಯಕ್ಚುಲಿ ಸೊ ಹೆಂಗಲ್ಲ ಸಾನ್ ಬಾಬಲ್ ಎಲ್ಲಿ ಎತ್ತೇರು ಈ ವಿಡಿಯೋಡು ಸೊ ಚೆಕ್ ಮಂತಿತ್ತಿ ಜರಡ ಚೆಕ್ ಮಂತೊನ್ಲಿ ಗೈಸ್ ಫೈನಲಿ ಕುಕ್ಕು ಸಾರು ರೆಡಿ ಆಂಡ್ ಒಂದು ಪರ ಘಮಘಮವಾದ ನಮ್ಮ ವೆಜ್ ಸಾಂಬಾರ್ ಮಸಾಲವನ್ನು ಹಾಕಿ ಕುಟ್ಟಿ ಪುಡಿ ಮಾಡಿ ಅಂಚನೆ ಅಮ್ಮ ಒಂದುಲ ಮಲ್ತಿರ್ತಲೆ ಕಂಚಲಲ್ಲ ವೆಜ್ ಸಾಂಬಾರ್ ಪಾಡ್ದೆ ಮಲ್ತೀನಿ ನಿಗಲ್ನ ಇಲ್ಲಾಡು ಸತ್ಯವಾದ್ಲ ಪನ್ಪೆ ಕಂಚಲ ತಿಂದಿತ್ತು ಜರಡ ನಮ್ಮ ಒಂಜಿ ವೆಜ್ ಸಾಂಬಾರ್ ಮಸಾಲ ಪಾಡ್ದು ನಿಗುಲ್ ಎಂಚಲ ತಿನ್ಪಾರ್ ದೊಡ್ಡ ನಿಗುಲ್ ತೂಲೆ ಒಂತೆ ಬೆಲ್ಲ ಪುಳಿ ಪೂರ ಕೊಡಕ್ಕೆನೆ ಮಲ್ತದು ನಾನು ದಿನ ತೋಜಾಗ ಅದೇ ರೆಸಿಪಿ ಎಂಚಾಯ್ತು ಒಂಜಿ ಪನ್ಲೆ ಕಂಚಲನ ಎಂಚ ಮಲ್ತಿ ನೀರು ಕಂಚಲನ್ನು ಮೂರ್ದು ಅಂತ ನೀರು ಬಾಡ್ದು ಉಪ್ಪು ಬಾಡ್ದು ನೀರು ಬಾಡ್ದಿವು ಅವತ್ತು ಪಾಪ ಒಗ್ಗರಣೆ ಬಾಡ್ದು ಒಗ್ಗರಣೆ ದೀದು ನೆನ್ ಬಾಡ್ದು ಒಂಚೂರು ಬೆಲ್ಲ ಪುಳಿ ಉಪ್ಪು ಬಾಡ್ದು ಬೊಕ್ಕ ನಮ್ಮ ವೆಜ್ ಸಾಂಬಾರು ಬಾಡ್ದು ಅದೇ ಸಿಂಪಲ್ ಆದ ರೆಡಿ ಆಪುಂಡು ಇಸ್ತುಲೆ ನಮ್ಮ ದೇವಸ್ಥಾನಡ್ ಒಂಜಿ ಕಜಿಪು ಬರ್ಪುಂತುಲೆ ಒಂಜಿ ಒಯ್ತ ಪೈನಾಪಲ್ದ ಅಂಚೆನೆ ಆಪುಂಡು ಒಂದುಲ ಆತ ಶೋಕ ಆಪುಂಡು ನಿಕ್ಲೆ ತಿನ್ನಗಲ ಗೊತ್ತಾಪುಜಿಂದು ಕಂಚಲದ ಕಜಿಪುಂದೆ ಗೊತ್ತಾಪುಜಿ ಆತ ರುಚಿ ಆಪುಂಡು ಸೊ ತೂವೊಂದು ಪಾರ್ ಅಂಚನೆ ನಮ್ಮನೆ ಮಲ್ಪುನಂಚಿನ ಎಟ್ಟಿ ಚಟ್ನಿಲ ಮುಳ್ಳು ರೆಡಿ ಆತಂಡು ಸಾನ್ ಬಾಬಾಗಂತೂ ಎಟ್ಟಿ ಚಟ್ನಿ ಮಸ್ತ್ ಇಷ್ಟ ದಿನೋಲ ಎಟ್ಟಿ ಚಟ್ನಿ ಪಾಡ್ದು ಕೊಂಡಾಲೆಗ್ ಭಾರಿ ಖುಷಿ ಇತ್ತೆ ಎಟ್ಟಿ ಚಟ್ನಿನ ಶೋಕ್ ಮಂತದ್ದು ಟೇಸ್ಟ್ ಮಂತೊಂದುಲ್ಲ ತುಲೆ ಒಂದುಲ ನಮ್ಮ ಹೊಸತ್ತು ಪ್ರಾಡಕ್ಟ್ ಗೈಸ್ ಬೋರ್ಡ ಬೈ ಮನ್ಪೊಲಿ ನಿಕ್ಲೆಗ್ ಗೈಸ್ ಫೈನಲಿ ಕುಕ್ಕು ಸಾರು ಎಟ್ಟಿ ಚಟ್ನಿ ಪೂರ ಒಣಸ್ ಪೂರ ಉಂಡು ದಾಂಡು ಇತ್ತೆ ಎಂಗಲ್ಲ ರಾಜೆರಡು ಅಂತೆ ಪಾತೆರ್ನ ಟೈಮ್ ರಾಜರೇ ಗುಡ್ ಆಫ್ಟರ್ನೂನ್ ಮಾರ್ನಿಂಗ್ ದ ವಿಡಿಯೋ ಹೊಸತ್ ಒಂಜಿ ಪ್ರಾಡಕ್ಟ್ ಅಕ್ಲೆಗಿನ ಆಲ್ರೆಡಿ ತೋಜಾದೆ ಓಕೆ ಆಯ್ತಾ ಸ್ಟಿಕ್ಕರ್ ಅವನು ವೆಜ್ ಸುಕ್ಕ ಅವೇನೆ ತೂಪಿನಿತ್ತೆ ಇಂಚಿನ ಚೇಂಜಸ್ ದಾಲ ಮಲ್ಪೊಲಿ ಅಂದೆ ಆಯ್ಕು ಬೋಟ್ ಚಾಪ್ ಆಯ್ತು ಇರಗೇನೆ ಅಲೆಗ್ಲ ಬ್ಲಾಗ್ ದ ಕಿಟ್ ಬೋರ್ಡ್ ಅಂದಲೆ ಮೂಲ್ ದೀತೆರು ಮಲ್ಲಾಲೆ ಐತೆ ಸದ್ಯಗ ಅಮ್ಮನೆಟ್ಟೆ ಬ್ಲಾಗ್ ಮಲ್ಪೆ ಇರು ಬ್ಲಾಗ್ ಮಲ್ಪೊಚ್ಚಿ ಇರು ಬೇತದಾದನ್ನ ಕಂಟೆಂಟ್ ಮಲ್ಪಲೆ ಅಂಚ ಇನಿ ರಾಜರಿಗೆ ಇತ್ತೆ ಪಿದಾಡ್ದೇರು ಮಧ್ಯಾಹ್ನ ಬೊಕ್ಕ ಒಂಜಿ ಪಾರ್ಸಲ್ ಪೂರ ಕೊರ್ರೆ ಈ ಸತಿ ಅದು ಸಾರಿ ಇನಿ ನಂಗೆ ಕಾಪು ಉಡುಪಿ ಪೂರ ಉಂಡು ಮಿಕ್ಸ್ ಉಂಡು ಡೈಲಿ ಒಂಜಿ ದಿನ ಕುಡ್ಲದಾಂಡ ಒಂಜಿ ದಿನ ಉಡುಪಿ ದೊಪ್ಪುಂಡು ಸೊ ಒಂದು ಇನಿ ಬತ್ತಿನ ಆರ್ಡರ್ ಇನಿಯೇ ಕೊರ್ರೆ ಟ್ರೈ ಮಂತೊಂದುಲ್ಲ ಎಂಗ್ಲ ಒಂಜಿ ಪೊಸತವೆ 48 ಅವರ್ ದೊಲೈ ಎಂಚಾಂಡ್ಲ ಹಾಕ್ಲೆ ಪ್ರಾಡಕ್ಟ್ ಎತ್ತ ಹೊಡ್ ಬಂದು ಮಲ್ತೊಂದುಲ್ಲ ತೂಕೆ ಎಂಚ ಆಪುಂಡು ಫಸ್ಟ್ ಇತ್ತ ಯಾನೆ ಒಂಜಿ ಆಲ್ಮೋಸ್ಟ್ ಒಂಜಿ 6 ಮಂತ್ ಟ್ರೈ ಮಲ್ಪುಗ ಅಂದ್ ಬೊಕ್ಕ ನಮ್ಮಡ ತೀರ್ನ ಒಂಜಿ ತೂಕ ಡೆಲಿವರಿ ಬಾಯ್ನ ಒಂಜಿ ನಮ್ಮಡ ಆಯ್ನಾತ್ ಜಾಬ್ ಕ್ರಿಯೇಟ್ ಮಲ್ಪುಂಡು ಬೊಕ್ಕ ದಾಲತ್ ನೀಡಿತ್ತಿನಕ್ಲೆಗ್ ತೂಕ ಒಂದು 6 ಮಂತ್ ಬುಡ್ದು ಒಂಜಿ ಡೆಲಿವರಿ ಬಾಯ್ನ ತೂಕ ಅಂಚೆನೆ ನಿಕುಲ್ ರಾಜರನ್ ವಿಡಿಯೋ ತೂವೊಂದು ಉಪ್ಪರ್ ನಿಕ್ಲೆಗ್ಲ ಒಂಜಿ ಆಪ್ಷನ್ ರಾಜರ್ನ ಒಂಜಿ ತೂಕಿಲ ಕಲಾಬುಂಡು ನಿಕ್ಲೆ ರಾಜರ್ ಹೆಲ್ಮೆಟ್ ದೀದು ಕೈಗೆ ಗ್ಲೌಸ್ ಮಾರ್ದು ದಮ್ಮು ಬರೋದು ಉಪ್ಪೇರು ಅಂಚ ರಾಜರಿತೆ ಬಿದಾಡು ಏರ್ಪುರ ಉಡುಪಿದ ಕಾಪುದ ಪುರ ಪಾರ್ಸಲ್ ಪತ್ತೊಂದು ಜೈ ಜೈ
ಈತ ಸಾನ್ವಿಗೊಂತೆ ಕಲ್ಪ ಒಂದುಲ್ಲೆ ಅಲ್ಲಿ ಏಂಜಲ್ ಸ್ಕೂಲಿಗೆ ಪೋನಾಗ ಆಲ್ಮೋಸ್ಟ್ ಕಲ್ತದಲ್ಲ. ಸೊ ಹಿಂದಿ, ಇಂಗ್ಲೀಷ್, ಕನ್ನಡ ಪೂರ ಲ್ಯಾಂಗ್ವೇಜ್ನೆಲ್ಲ ಬಾತರಂದಲ್ಲ. ಸೊ ಹ್ಯಾಟ್ಸ್ ಆಫ್ ನಮ್ಮ ರೆನಿಟಾ ಮ್ಯಾಮಗೆ. ABCD ಇಡೇ ಮುಟ ಅಲ್ಲಿ ತೂವಂದೇನೆ ಬರೆಪಾಲು ಅಂಚೆ ದಿನೋಲ ಪ್ರಾಕ್ಟೀಸ್ ಮನ್ಪಾವಡತ ಬಂದು ಇತ್ತೆ ಮಧ್ಯಾಹ್ನ ಅಲ್ಲೇನು ಕೂತೊಂದು ಬರೆಪಾಂಡ ಸಾನ್ ಬಾಬಾಗ ಬೇಗ ನಿದ್ರೆಲ್ಲ ಬರ್ಕೊಂಡು ಬುಕ್ಕು ತೂಯಿ ಬಿಟ್ಟಿಗೆ ಇಂಕೆಲ್ಲ ಬಂಗಾರಿಗೆ ನಿದ್ರೆಲ್ಲ ಬರ್ಕೊಂಡು Circle. ಬಕ್ಕೊಂದು Double. ಓವಲ್, Oval. Yellow color. ರೆಡ್ And ಈರ್ಪ ನೋಡಿ ಆನ ಅಂದದೆ blue. ರೆಡ್. Red. ಫೈನಲಿ ಇಂಕಲ್ಲ ಸಾನ್ ಬಾಬಾಗ ನಿದ್ರೆ ಬತ್ತೇ ಪೋಂಡು ತೊಲಿ. ಸೊ ನನ್ನ ಒಂಜಿ 5 ಗಂಟೆದ ಪೊರ್ತುಗಲ್ ಅಕ್ಕುವೇರು ಸಾನ್ ಬಾಬಾ. ಸೊ ಪಿದಾಯ್ಡ್ ಜೋರ್ ಬಡ್ಸಲ ಬರೋನುಂಡು. ಸೊ ವೆದರ್ ಭಾರಿ ಶೋಕುಂಡು ಅಂಚೆ ಅದು ಗಟ್ಟಿ ನಿದ್ರೆಲ್ಲ ಮಂತೊಂದುಲ್ಲೇರ್ದು ಒಂದು ಪಾರು. ಸೊ ನನ್ನ ಸಾನ್ವಿನ ಐನಾತ್ ಬೇಗ ಸ್ಕೂಲಿಗೆ ಪಾಡ್ನಿಟ್ಟುಲ್ಲ. ಸ್ಕೂಲಿಗೆ ಪಾಡಿ ಬೊಕ್ಕ ಐತ ರುಟೀನ್ಲ ಬರ್ಕೊಂಡು ಅಂಚನೆ ಮೂಲ ಅಮ್ಮ ಜೆತ್ತಿತ್ತೇರ ಲಕ್ಕದ ಮೂಲು ಟಾಟಾ ಬಾಬಾ ಇನ್ ಪನ್ಲೆ ಪನೊಂದುಲ್ಲೆ ಅನ್ಮೂಲು. ಸರಿ ಇಂಚೆ ಟಾಟಾ. ಸರಿ ಗೈಸ್, ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ರಿ. ನೆಕ್ಸ್ಟ್ ವ್ಲಾಗ್ ಇರ್ತೀವಿ. ಅಷ್ಟೇ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ರೂಪ ಪಾರು. ಸೊ ಸೂಪರ್ ಕಾಮಿಡಿ ವಿಡಿಯೋ ಒಂದು ಮಾಡಿದ್ದಾರೆ ಅಂಚನೆ ನಮ್ಮ ವ್ಲಾಗ್ಗೆ ದುಂಬೂರು ದಿಂಚಿಲ ಸಪೋರ್ಟ್ ಮಂತೊಂಬ ಇದ್ದಾರೆ. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ ಯು ಸೋ ಮಚ್.